ತುಳುಕೂಟದ ಅಧ್ಯಕ್ಷರು ಭಾಸ್ಕರ್ ಶೇರಿಗಾರರಿಗೆ, ಉಪಾಧ್ಯಕ್ಷರು ಶಿರೀಶ್ ಶೆಟ್ಟರಿಗೆ, ಕಾರ್ಯ ಸಮಿತಿಯ ಮಾತಾ ಸದಸ್ಯರಿಗೆ ಎನ್ನ ಅಭಿನಂದನೆಗಳು. ಶಿರೀಶ್ ಶೆಟ್ಟರು ಎಂಕನ ಬಂಟ್ರೆನ ಸಂಘದ ಅಧ್ಯಕ್ಷರು ಅದಕ್ಕೆ ಬಾಣ ಬಣ್ಪ ಮುಲ್ಪ ಆರು ಒಂಜಿ 4-5 ದಿನ ದುಂಬು ಲೆತ್ತದ ಪಂಡ್ಯರು ಎಂಕಲ ತುಳುಕೂಟ ಆತನ ಮುಲ್ಪ ಅಮೇರಿಕಡು ಎಂಕಲ ಬಿಸು ಪರ್ಬನು ಆಚರಿಸೋದಿಲ್ಲ. ಐಕ್ ಕೆಲವು ಗಣ್ಯ ವ್ಯಕ್ತಿಲೇನು ಪೂರ ಮುಖ್ಯ ವ್ಯಕ್ತಿಲೇನು ಪೂರ ಭಿನ್ನರಾದಲ್ಲಿ ಎತ್ತೊಂದಿಲ್ಲ. ಐಟ್ ಹೀರೇನಲ್ಲಿ ಎತ್ತದು ಗೌರವಿಸೋಡು ಪಂಡ್ಯರು ಒಂದು ಕೇಳಿದೆ ಎಂಗೆ ಭಾರಿ ಸಂತೋಷ ಆಂಡು ಐತೆ ಮಿತ್ಲ ಒಂಜಿ ಭಾರಿ ಆಶ್ಚರ್ಯ ಆಂಡು ದಯಪಣ್ಣಗ ಎಂಗೆ ಅಮೇರಿಕಡು ತುಳುಕೂಟ ಆತನಂದು ಗೊತ್ತಿಜ್ಜಾಂಡು ಯಾನು ದುಂಬುದ ಸುದ್ದಿ ಬಾತೇನಿದಲ್ಲ 5 ವರ್ಷ ದುಂಬು ಬತ್ತಿನ ಸಮಯಡು ತುಳುಕೂಟ ಬಿಡಲೆ ಬಿಸುತ್ತ ಸಂಗತಿ ಹೆಜ್ಜಿ ಅಂಚಂದು ಕುಡೋರಿ ಭಾರತದೇ ತಿಕ್ಕನೇ ಮಲ್ಲ ಸಂಗತಿ ಐಟ್ಲ ಹೊರವರ ತುಳು ಪಾತೇರ್ ನಗಲು ತಿಕ್ಕೇರ್ದಾಂಡ ಗಂಟೆಗಟ್ಟಲೆ ಬದು ಒರಿಯನ್ ಬಿಡೋದು ಇಜ್ಜಾಂಡು ಆ ನಮ್ಮನೆ ನಡೀತಂಗಿಲ್ಲ ಈ ಊರುಡು ಅಂಚೊಪ್ಪನಾಗ ಇನಿ ತುಳುತಾನೆ ಒಂಜಿ ಸಂಘ ಈ ಊರುಡು ಆತನ ಪಂಡ ಮಲ್ಲ ವಿಶೇಷ ಸಂಗತಿ. ನಮ್ಮ ತುಳುನಾಡದ ಜವನಿಯರು ಒಟ್ಟು ಕೂಡುದು ಒಂಜಿ ಸಂಘ ಮಲ್ತದು ನಮ್ಮ ಸಂಸ್ಕೃತಿನ ಒರಿಪಾಯರೆ ನಮ್ಮ ಭಾಷೆನ ಒರಿಪಾಯರೆ ಸುರೂತ ಒಂಜಿ ಕಟ್ಟದೇರಂದು ಪಂಡ್ಪುನ ಒಂಜಿ ವಿಶೇಷ ಸಂಗತಿ. ಅವಲ ನಮ್ಮ ದುಮ್ಮದ ಪೀಳಿಗೆಗೆ ಈ ಸಂಸ್ಕೃತಿ ಒರಿದು ಪೋಪು ಲೆಕ್ಕ ಮಲ್ತೇರು. ಇಂದಕ್ಕೆ ಜಿಂಜ ಗಣ್ಯ ವ್ಯಕ್ತಿಲೆ ನಿಗಲು ಪೂರ ಇನಿ ಲೈದರು ಇನಿ ನಮ್ಮ ಬಿಸುನು ಆಚರಿಸೋದಿಲ್ಲ. ಇಂದತ್ತ ಪ್ರಕಾರ ಬಿಸು ಬಣ್ಣಗ ಒಂಜಿ ಮಲ್ಲ ಪರ್ಬನಂಕ್ ತುಳುನಾಡದಾಗಲೇ ಮಾತ್ರ ಇಡೀ ಭಾರತದಾಗಲೇ ಒಂಜಿ ಮಲ್ಲ ಪರ್ಬ ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ಪುದ್ದರಡವೇನು ಲೆಪ್ಪುವೇರು. ನಮ್ಮ ಕರ್ನಾಟಕಡವೇನು ಯುಗಾದಿ ಬಣ್ಪ ಯುಗ ಬಣ್ಣ ಆಯ್ತು ಅರ್ಥ ನಿಗ್ಲೆ ಪಣೋಡ್ದಿಜ್ಜಿ ಇಂಗ್ಲೀಷ್ ಆಯ್ಕೆ ಇರಾ ಬಣ್ಪೇರು ಯುಗ ಆದಿ ಬಣ್ಣ ಶುರುವಾಪನಿಂದು ಇನಿಗೆ ನಮ್ಮ ಶಾಸ್ತ್ರ ಪ್ರಕಾರ ಪುರಾಣ ಪ್ರಕಾರ ಬ್ರಹ್ಮೆ ಕಾಂಡಲಕ್ಕದು ಸೂರ್ಯ ಉದಯಾನಾಗ ಯುಗತ ಸುರುತ್ತ ದಿನಾನು ಶುರು ಮಲ್ತೇನು ಪಣ್ಪೇರು ಆಯ್ದಾದ್ರೆ ಒಂದೇನು ಪ್ರತಿ ವರ್ಷ ನಮ್ಮ ಪರ್ಬದ ಲೆಕ್ಕ ಆಚರಿಸೋದಿಲ್ಲ. ಎಂಚ ಒಂಜಿ ಪಕ್ಷಿಲೇಡು ನವಿಲುಂಡ ಪ್ರಾಣಿಲೇಡು ಮನುಷ್ಯಗೆ ಒಂಜಿ ದಿವ್ಯಸ್ಥಾನ ದೇವರು ಕೊಡ್ತೀರ ಅಂಚೆನೆ ಪಣ್ಪೇರು ಪರ್ಬಲೇಡು ಒಂಜಿ ಪರ್ಬ ಬಿಸು ಪರ್ಬ ಮಾತಾ ಪರ್ಬಲೇಡು ದಿವ್ಯ ಪರ್ಬ ಬಿಸು ಒಂದು ಎಂಕು ದುಮ್ಮಡಿ ಜಿಲ್ಲ ನೆನೆಪುಂಡು ಎಲ್ಲಿಯಪ್ಪನ ಇಂಚನೆ ಬಿಸುನು ಒಂಜಿ ಆಚರಿಸೋನು ಒಡೆ ಮುಟ್ಟ ಮಣ್ಣ ಈ ಸಮಯ ಎಂಗ್ಲಿಗೆ ರಜೆ ಎಂಗ್ಲ ಅಜ್ಜಿಯರ್ನ ಊರಿಗೆ ಪೂರ ಹೋಯ್ತ ಎನ್ನ ಅಜ್ಜಿಯರು ಪಿಲಿ ಮಜಾಲಂದು ಸುಬ್ರಹ್ಮಣ್ಯದ ಕೈತಲಿತ್ತರು ಅಲ್ಪ ಪೋದು ಬಿಸುದ ಸಡಗರ ಒಂಜಿ ಮುಜಿನಾದಿ ನೋಡು ತುಂಬೆ ಎಂಗ್ಲೇ ಸುರಾಪುಂಡು ಇಲ್ಲಾಡು ಆನಿ ಕಾಂಡೆ ಸಮಾನ ನೆನೆಪುಂಡು ಆನಿ ಕಾಂಡೆ ಲಕ್ಕುನಿ ಕಾಂಡೆ ಲಕ್ಕುನಿ ಬೆಚ್ಚ ನೀರು ಮೀಪುನಿ ಹೊಸ ಅಂಗಿ ಪೂರ ಪಾಡು ಕಟ್ಟಬಡಿ ನಾಡತದು ಇಲ್ಲಡೆ ಪೋದು ಹಿರಿಯರನ್ನ ಕಾರು ಬತ್ತದು ಹಂಗೆ ಆಶೀರ್ವಾದ ಬತ್ತನು ಪಿರ ಬತ್ತದು ಇಲ್ಲಡ ಭಾರಿ ಸಡ್ಗರದ ಒಣಸಲು ಪುರ ಒಂದು ಓಡೆ ಮುಟ್ಟ ಬಣ್ಣಗ ಈ ನೆನೆಪು ಎನ್ನ ನೆನೆಪುದ ಜೀವನ ಮಾಲೆಡು ಪಣ್ಪುನಿಂದಾಂಡ ಒಂದು ಮರೆತು ಪೋವಂದಿನ ಅಂಚಿನ ಮುತ್ತುಲು ಪ್ರಯಾಣಗ ಒಂದೇನೇ ಈ ಜಪಮಾಲೆನೇ ನಮ್ಮ ಮಲ್ತೊಂದು ಬೋರ್ಡು ಮುತ್ತುಲು ನೆನಪುದ ಮುತ್ತುಲು ಬರೋದು ಉಪ್ಪುಂಡು ನೆಟ್ಟು ಒಂಜಿ ಬಿಸುತ್ತ ನೆನೆಪು ಭಾರಿ ಶ್ರೇಷ್ಠ ಅಂಚ ಇನಿ ನಮ್ಮ ಬಿಸುನು ಆಚರಿಸೋದಿಲ್ಲ. ತುಳುಕೂಟೋಡವಲ್ಲ ತುಳು ಪಂಡ ಎಂಕ್ ಬಾರಿ ಒಂಜಿ ಪ್ರೀತಿದಲ್ಲ ಒಂಜಿ ಅಭಿಮಾನದಲ್ಲ ಒಂಜಿ ಭಾಷೆ ದಯಪಂಡ ನಮ್ಮ ಮಾತೃಭಾಷೆ ಮಾತ್ರತ್ತು ಅವು ಒಂಜಿ ದಿವ್ಯ ಭಾಷೆ ಅಂದು ಎಂಕ್ ತೆರೆದುಕೊಂಡು ಯಾನು ಸಂಸ್ಕೃತ ವಿದ್ಯಾರ್ಥಿ ಆಯ್ಬೋಕ ತುಳುತ ಪುರಾಣ ಗೊತ್ತಾಯ್ಬೋಕ ಅಭಿಮಾನ ಬೊಕಲ ಜಾಸ್ತಿ ಅಂಡು ಬೊಕ್ಕಂಜಿ ಕಾರಣ ಇತ್ತು ಎಂಕನ ಕುಟುಂಬಡೆ ಎನ್ನ ಹಿರಿಯರ್ನಗಲು ಜಿಂಜ ತುಳುತ ಅಭಿಮಾನ ಇತ್ತಿನಗಲು ಈಗ ಪುರ ಕೇಂದುಪ್ಪೇರು ಕೆಲ ಪುದಾರು ಎನ್ನ ಅಜ್ಜರಿತ್ತೇರು ಎನ್ನ ಅಮ್ಮೇರ್ನ ತಿದ್ಯಮ್ಮೇರು ಕವಿಭೂಷಣ ವೆಂಕಪ್ಪ ಶೆಟ್ರಂದು ಭಾರಿ ಮಲ್ಲ ಯಕ್ಷಗಾನದಾರು ಕೈಪಿಡಿ ಬರೆತಿನಾರು ಕಾವ್ಯ ಬರೆತಿನಾರು ಯಕ್ಷಗಾನೋಡು ಬಿರ್ಸೆ ಪಣ್ಣುಲಿ 6 ಪಣೋಡು ಮಹಾಭಾರತ ಎಂಗಿತ್ತನ ನೆನಪುಂಡು ಆ ಮಹಾಭಾರತ ಪಾತೇರದು ಪಂಡದು ಆಯ್ತು ತುಳುತ ಅರ್ಥ ಕೊರೋ ಅಂತೀರು ಎಂಗಿತ್ತಲ ಕಣ್ಣದ ಎದುರು ತೋಜೊಂದುಂಡು ಆರು ಪಂಪುನ ಆ ಪಾತೆರ ಒಡೆ ಮುಟ್ಟ ಬಣ್ಣಗ ಆರು ಪಣ್ಣಗ
ಶಾರದೆ ನಲ್ತೊಂದು ಬತ್ತಿಲ್ಲಕ ಅವತ್ತು ನಿಂಕ್ಲಿಗೆ ಎಡ್ ಬೊಕ್ಕ ಎನ್ನ ತಿದ್ದಮ್ಮೇರು ಅಮ್ಮೇರ್ನ ಮೇಗ್ಗೆ ಆರು ಮಲ್ಲ ಕವಿ ತುಳುಟು ಜಿಂಜ ಕಾವ್ಯ ಬರೆತ್ತೇರು ಆರ್ನ ಸುರುತ್ತ ಕಾವ್ಯನೇ ಬೇಟೆಯ ನೆನಪುಗಳನ್ನು ಪಂಡಿನ ಕಾವ್ಯಗೂ ರಾಜ ಪ್ರಶಸ್ತಿ ತಿಕ್ಕಂಡು ಕೆದಮಾಡಿ ಜತ್ತಪ್ಪರೈಕಲಂದು ಮಿಗಿಲು ರಡ್ಡಜಲ್ಲ ಜಿಂಜ ಪುಣೆತ್ತೇರು ತುಳುತ ಶಬ್ದಕೋಶ ಮಲ್ಪೊಡುಂದು ಅಂಚ ಎಂಕು ಈ ಅಭಿಮಾನ ದುಮ್ಮುಡ್ದಿಂಚೆ ಇತ್ತನು ಅವು ಮುಲ್ಪ ಬತ್ತು ಬೆಳೆದ್ಕೊಂಡು ಮುಲ್ಪ ಬತ್ತಿನ ಬಗ್ಗೆ ಎಂಗೆ ಭಾರಿ ಆಸೆ ಇತ್ತನು ಮಾತಾಡ ತುಳು ಕಲ್ಪಾಡು ನಮ್ಮ ಜೋಕಲೆಗಂದು ಐಕೆ ಜಿಂಜ ಬೆಂಬಲ ತಿಕ್ಕಿ ಜಂಕ್ ಅಂಚಂದು ಎನ್ನ ಜೋಕಲೆ ಕಲ್ಪಾಯ ಮುಲ್ಪ ಪುಟ್ಟದ ನಾಡ್ಲ ಈತ ಇಲ್ಲಡೆ ಎಂಗ್ಲು ತುಳುವೆ ಬರ್ತೀರಿ ದಯಪಂಡ ನಮ್ಮ ಸಂಸ್ಕೃತಿನ ನಮ್ಮ ಸ್ವಧರ್ಮನು ಒಂಜಿ ಆಚರಿಸೋನ ನಮ್ಮ ಒಂಜಿ ಜೀವನದ ಗುರಿ ಒಂದು ಯಾನ್ ಪಂಪಣಿ ಅತ್ತು ಗೀತೆಡೆ ಕೃಷ್ಣೆ ಪಂಪೆ ಅರ್ಜುನಕ್ಕೆ ದಾದ ಪಂಡಗ ಶ್ರೇಯಾನ್ ಸ್ವಧರ್ಮೋ ವಿಗುಣ ಪರಧರ್ಮಾತ್ ಸ್ವನುಷ್ಠಿತಾತ್ ಸ್ವಧರ್ಮೋ ನಿಧನಂ ಶ್ರೇಯ ಪರಧರ್ಮೋ ಭಯಾವಹ ನಿನ್ನ ಸ್ವಧರ್ಮನು ನಿಕ್ ಪುಟ್ಟಿನಾಗ ಒಂದು ಸ್ವಧರ್ಮ ಅಂತ ಬರ್ಪುಂಡು ಐಟ್ ಇಂಚಿಂಚಿನ ಮಲ್ಪೋಡಿಯಿಂದ ಉಪ್ಪುಂಡು ಇಂಚಿಂಚಿನ ಭಾಷೆ ಪಾತ್ರೋಡಿಂದ ಉಪ್ಪುಂಡು ಇಂಚಿಂಚಿನ ಜನಕ್ಲ ನಿನ್ನ ಸುತ್ತಲು ಒಪ್ಪೇರು ಅವೇನು ಒರಿಪಾದು ಅವೇನು ಸಿದ್ಧಿಗೊಳಿಸೋನು ನಿನ್ನ ಒಂಜಿ ಗುರಿ ಅವೇನು ಒಂಜಿ ವೇಳೆ ಆಯಿಂದ ಆಳು ಸಿದ್ಧಿಗೊಳಿಸಾರೆ ಬುರ್ನಾಸ ಆಂಡ್ಕಂಡ ಅವು ಕುಡೋರೇನ ಸ್ವಧರ್ಮನು ತೂದು ಅವೇನು ಹೊಂದಾಣಿಕೆ ಮಲ್ತಂದು ಪೋಪನ ಒಂಜಿ ಸ್ವಭಾವ ನರಮಾನಿಗೆ ಏಪಲ ಆಯನ ಸ್ವಧರ್ಮ ಕುಡೋರ ಸ್ವಧರ್ಮ ಮಲ್ಲ ಸಂಗತಿ ವಜರು ನಂಗೆ ಅವೇನು ಹೊಂದಾಣಿಕೆ ಮಲ್ಪೊಂದು ಪೋಪ ಹೊಂದಾಣಿಕೆ ಬಂದಾಗ ಇಂಗ್ಲೀಷ್ ಇಮಿಟೇಷನ್ ಬಂಡ್ಪೇರು ಐತಾದ ಬುರ್ನಾಸ ಸಂಗತಿ ಜೀವನದ ಕಾಲೇಜಿ ಇಮಿಟೇಷನ್ ಮಲ್ಪುನ ಹೊಂದಾಣಿಕೆ ಮಲ್ಪುನ ಐಟು ನಮ್ಮ ಸಿದ್ಧಿ ಕೊಣತ್ತು ನಾಣ್ಲಗೆ ಐಟು ಪೋಡಿಗೆನೆ ಬರ್ಪನಿಗೆ ಕಡೆಗೆ ಒಂದೇಟು ನಮ್ಮ ಬುರ್ನಾಸಾದ ಸೋಲಾಣ್ಲ ಒಂದೇಟು ನಂಗೆ ಧೈರ್ಯನೇ ಬರ್ಪುಂಡು ಬಂಡ್ಪಿದ್ದೆ ಕೃಷ್ಣೆ ಅರ್ಜುನ ಒಂದೇನು ಮೂಜಿ ಸರ್ತಿ ಬಂಡ್ಪೆ ಒಂದೊಂದು ಶ್ಲೋಕನು ಭಾರಿ ಆಶ್ಚರ್ಯ ಆಗ್ಬಿಟ್ಟು ನಂಗೆ ಗೀತೆ ಓದಿನಾಗ ಸುರುತ ಶ್ಲೋಕ ಒಂಜೆ ಮೂಜಿ ಸರ್ತಿ ಒಂದೇನು ಬೇತ ಬೇತ ನಮ್ಮ ನೆಟ್ಟು ಬಂಡ್ಪೆ ಅದೇ ಬಂದಾಗ ಅರ್ಜುನಾಗ ಆಯನ ಸ್ವಧರ್ಮ ಮಲ್ಪೊಡೋದು ಮೇ ಕಲ್ಪಾದ ಗೊರ್ಪು ಅವೇನೇ ನಮ್ಮಲ್ಲ ಆಚರಿಸೋಡು ನಮ್ಮ ಗುರಿಯೇ ಅವು ಏನಾದ್ರೆ ಈ ಸ್ವಧರ್ಮಡು ಒಂಜಿ ಭಾಷೆ ಬಣ್ಣ ಮುಖ್ಯ ದಯ ಬಣ್ಣಾಗ ಇಂಗ್ಲೀಷ್ ಕಲ್ಪೋಲಿ ನಮ್ಮ ಫ್ರೆಂಚ್ ಕಲ್ಪೋಲಿ ಸ್ಪ್ಯಾನಿಷ್ ಕಲ್ಪೋಲಿ ಎಂಚಿನಲ್ಲಿ ಕಲ್ಪೋಲಿ ಅವು ಅಗತ್ಯ ಒಪ್ಪರಾರು ನಮ್ಮ ಜೀವನಕ್ಕೂ ಆಂಡ ಐಟು ನಂಗೆ ಆತ್ಮವಿಶ್ವಾಸ ಬರ್ಪುನಿ ಕಡಿಮೆ ಆತ್ಮವಿಶ್ವಾಸ ಸೆಲ್ಫ್ ಕಾನ್ಫಿಡೆನ್ಸ್ ಬರ್ಪುನಿ ನಮ್ಮ ಮಾತೃಭಾಷೆ ಗೊತ್ತಿತ್ತು ನಾ ಮಾತ್ರ ನಂಗೆ ಐತು ಮತ್ತು ಸೆಲ್ಫ್ ಕಾನ್ಫಿಡೆನ್ಸ್ ನೀನು ಆತ್ಮವಿಶ್ವಾಸ ವಾ ಭಾಷೆ ಕಲ್ತಲ್ಲ ಬರ್ಪುನಿ ನಂಗೆ ಭಾಗ ನಮ್ಮ ಜೀವನೋಡು ಉನ್ನತಿ ಬರ್ರೆ ಯಾರು ಆಂಡ ಈ ಆತ್ಮವಿಶ್ವಾಸ ಬರ್ಪುನಿ ನಮ್ಮ ಮಾತೃಭಾಷೆ ಅಂಚ ಇನಿ ನಾವು ತುಳುಕೂಟದಾಗಲು ಮುಲ್ಪ ತುಳುಕೂಟ ಮಲ್ತದ್ದು ತುಳುಕೂಟದಾಗಲು ಈ ಒಂಜಿ ನಮ್ಮ ಸಂಸ್ಕೃತಿನ ಒರಿಪಾವರಿಂದ ಪಂಪುನ ಸಂಗತಿ ಎಂಗೆ ಭಾರಿ ಒಂಜಿ ಖುಷಿದ ಸಂಗತಿ ಒಂಜಿ ಹೆಮ್ಮೆದ ಸಂಗತಿ ಆತನ ಒಂದೇಕ್ ನಂಗೆ ದೇವರನ ಆಶೀರ್ವಾದ ತಿಕ್ಕಡು ಒಕ್ಕ ಮಾತಿರ್ನಲ್ಲ ಬೆಂಬಲಲ್ಲ ತಿಕ್ಕಡು ಪಂಡದು ಯಾನು ಈಯನ್ನ ಪಾತ್ರ ಮುಲ್ಪ ಮುಗಿದು ಪಾವೆ ಮಾತೆರೆಗಳನ್ನ ಸೊಲ್ಮೆ ಸಂದಾವಂದುಲ್ಲೆ ಜಯ ಭಾರತ ಜಯ ಅಮೇರಿಕ ಜಯ ತುಳುನಾಡು ಮಾತೆರೆಗಳ ಸೋಲ್ಮೆಲು ಬಿಸು ಪರ್ಬದ ಎಡಪುಲು ಇನಿ ಬಿಸು ಪರ್ಬದ ಮಲ್ಲ ಬಿನ್ನೆರಾದ ಬತ್ತಿನ ಡಾಕ್ಟರ್ ದಿನಕರ್ ರೈ ಮೆರೆನ ಬಗ್ಗೆ ರಡ್ಡು ಪಾತೆರ ಪನೆರೆ ಎಂಕು ಭಾರಿ ಖುಷಿ ಆಪುಂಡು. A doctor by profession, an inventor, sportsman, writer, artist, and the list goes on. ತುಳುನಾಡು ಬಾರಿ ಪುದಾರು ಪೋಯಿನ ವಕೀಲೇರು ಕೆದಂಬಾಡಿ ನಾರಾಯಣ್ ರೈ ಬೊಕ್ಕ ಬೆಳ್ಳೆ ಸಂಜೀವಿ ರೈ ದಂಪತಿಲಿನ ಮಗೆಯಾದ ಪುತ್ತೂರುಡು ಪುಟ್ಟಿನ ಪುತ್ತೂರುದ ಮುತ್ತು ಡಾಕ್ಟರ್ ದಿನಕರ್ ರೈ ಕುಡ್ಲದ ಸೈಂಟ್ ಎಲೋಷಿಯಸ್ ಕಾಲೇಜ್ಡು ಬೊಕ್ಕ ಬ್ಯಾಂಗ್ಳೂರ್ ಮೆಡಿಕಲ್ ಕಾಲೇಜ್ಡು MBBS ಕಲ್ತೆರು. 1974 ನ್ಯೂಯಾರ್ಕ್ ಬತ್ತದು ಸರ್ಜಿಕಲ್ ಟ್ರೈನಿಂಗ್ ಬೊಕ್ಕ ಫೆಲೋಶಿಪ್ ಮಲ್ತೆರು. ಡಾಕ್ಟರ್ Dinker Rai Belle is a board-certified Indian American vascular surgeon who worked at the Interfaith Medical Center in Brooklyn, New York as the chairman of Department of Surgery and chief of the Department of Vascular Surgery. He devised a surgical procedure for vein valve transplantation and venous embolectomy. His invention, the Rice catheter, has been awarded with a United States patent. He is a fellow of several medical colleges and societies in the United States and Canada. He authored many articles, medical textbooks,
and a book on his inventions and discoveries called Mechanical Function of the Atrial Diastole, a New Discovery. The Dr. Rai has also served as the chairman of Bharatiya Vidya Bhavan, United States. He is an avid golfer, but cricket is his passion. Dr. Rai captained the Bangalore University cricket team that won the South Zone Trophy. He was also a member of Karnataka Ranji Trophy team. He was a past president of Bunds Association of North America. Bodedi Shakila Rai, Boka Muji Jokulu, Seema, Arjun, and Rahul Navottugu, Suki Samsarudu, currently lives in Long Island, New York. We are proud to have you as our Malla Binneru. கடலாயிருத அமேரி குடித்தின ತುಳುವ ಪೇಜೋ ಕುಳಿನ ಕನವುಂಜಿ ಕೂಡದಿ ಪತ್ತಿಂಡೇದಿ ತುಳುವ ಜೋ ಕುಳಿನ ಕನವುಂಜಿ ಕೂಡದಿ ಪತ್ತಿಂಡಿ ಕೂಡದಿ ಪತ್ತಿಂಡೇ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಆಟ ಕಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪ ಸೇವಿನಿ ಮಲ್ಪಿದೆ ಆಟ ಕಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ